ಹಲೋ ಗಾಯ್ಸ್, ನಮಸ್ತೆ. ವೆಲ್ಕಮ್ ಬ್ಯಾಕ್ ಟು ಸೋಫ್ ಆ್ಯಂಡ್ ಕಿಚನ್ ಆ್ಯಂಡ್ ವ್ಲಾಗ್ಸ್. ಇನ್ನು ನಾನು ಕಾಪು ಪೋಂದಿಲ್ಲೆ ದಾಯಪಂಡ ಇನ್ನು ಗುಂದು ಗುರುವಾರ ಎಲ್ಲೆ ಶುಕ್ರವಾರ ಎಲ್ಲೆ ವರಮಹಾಲಕ್ಷ್ಮಿ ಪೂಜೆ ಅಂಚದು ಯಾನ್ ಇನಿ ಕಾಪು ಪೋಂದಿಲ್ಲೆ ದಾಯಪಂಡ ಎಲ್ಲೆಗೊಂತೆ ಪ್ರಿಪರೇಷನ್ ಪೂರ ಆವರೆ ಉಂಡು. ವರಮಹಾಲಕ್ಷ್ಮಿ ಪೂಜೆಗೆ ಪ್ರಿಪರೇಷನ್ ಪೂರ ಆವರೆ ಉಂಡು ಅಂಚದು ಯಾನ್ ಇನಿ ಪೋಂದಿಲ್ಲೆ. ಅಮ್ಮ ಎಲ್ಲೆ ಬರ್ಪೇರು ಇಪ್ಪ ಯಾನ್ ಮಂಚಕಾಲ್ ಮುಟ್ಟ ಪೋಡು ಮಂಚಕಾಲ್ ಹಿಡ್ದು ಗಾಯಂಟಿ ಬರ್ಪೇರು ಬಲೆ ಪೋಯಿ ಪೇಂಟೆ ಬತ್ತೆ ಗಾಯ್ಸ್. ಯಾನ್ ಅಂಚರಿ ಯಾನ್ ಅಂಚನೆ ಬತ್ತೇನು ಚೂರು ಲೇಟ್ ಆಂಡು ಗಾಯಂಟಿ ಬನ್ನಾಗ ಚೂರು ತುಳಿ ಹೆಲ್ಲೆಗೆ ಪೂರ ಪ್ರಿಪರೇಷನ್ ಮತ್ತೆ ಬತ್ತೆ ಉಂಟು ನಾನು ಬೇಲೆ ಉಂಡು ಫುಲ್ ಹೆಲ್ಲೆಗೆ ಪ್ರಿಪರೇಷನ್ ಆವಡು ತುಳಿ ಇನಿ ಗಾಯಂಟಿ ಪೇಂಟ್ ಹಿಡಿದ್ರೆ ಪತ್ತಾತ್ತಿನೊಂದು ವರಮಹಾಲಕ್ಷ್ಮಿಗೆ ಈದ ಐಟಮ್ ಒಂದು ಎಲ್ಲ ಶುಕ್ರವಾರ ಬೇಯ್ತೈತೆ ಅಂಚ ಎಲ್ಲೇ ಶುಕ್ರವಾರದ ಪೂಜೆಗಳ ಪೂರ ಬೋಡಿಪ್ಪುನ ಐಟಮ್ ಪೂರ ರೆಡಿ ಮಲ್ದೀತೇರು ಬೊಕ್ಕ ರೆಡಿ ಮಲ್ಪೋಡು ಸಾಕಂಡು ಗ್ಯಾರಿಗೆ ಕಾಜಿ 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 ಪೂರ ಹೆಲ್ಲೆಗ್ ರೆಡಿ ಮಾಡಿದೆ ಗಾಯ್ಸ್. ಸೀರೆ ಅಂದ ನಮ್ಮ ಸೀರೆ ಬೇಕಂದ ಒಂದು ದೇವಸ್ಥಾನಗ ತಿರುಪತಿ ದೇವಸ್ಥಾನಗ ಕಾಮೆಂಟ್ ಮಾಡ್ಕೊಳ್ಳಿ. ಎಂಚಂಡು ಕಲರ್ ತಗೊಂಡದೆ ಪಚ್ಚ ಕಲರ್ ತಗೊಂಡದ ಕಲರ್ ಕಾಜಿ ಮಾತ ಕಂದ ಕಾಜಿ ಜಗ್ಗ ಕೋಡೆ ವ್ಲಾಗ್ ಅರ್ಧ ಕಂಟಿನ್ಯೂ ಅನ್ಪರೆ ಫುಲ್ ಬಸ್ ಅಂತ ಅದು ಹೆಂಗೆ ವ್ಲಾಗ್ ಕಂಟಿನ್ಯೂ ಮಾಡ್ತಾರೆ ಕಾಜಿ ಬಸ್ ಅದು ಮೂಜಿ ಬಂಡಲ್ ಉಂಟು ಒಂದು ಎಲ್ಲ ಅರಶಿಣ ಕುಂಕುಮ ಕೊಡ್ರೆ ಕಾಜಿ ಓಡೆ ಶಾಪಿಂಗ್ ಮಾಡಿದ್ರೆ ಹೆಂಗೆ ತೋಜಾರಾಯ್ತು ಗೈಸ್. ಬರ್ಸ ಫುಲ್ ಬರ್ಸ ಗೈಸ್. ಬ್ಲೌಸ್ ಪೀಸ್ ఉంది ಗೈಸ್. ಅಲ್ಲ ಹೆಂಗಲ ವರಮಹಾಲಕ್ಷ್ಮಿ ಬಲೆ ನಿಕುಲ್ಲ ಅರ್ಶಿನ ಕುಂಕುಮಕ್ಕೆ ಬಲೆ ಓಡದ ಕಮ್ಮಿಯನ್ ಗೈಸ್. ಒಂದು ಲಾಗ್ ಪಾಡ್ನಾಗ ವರಮಹಾಲಕ್ಷ್ಮಿ ಮುಗಿದಿಪ್ಪುಂಡು ಏರು ಅರಶಿನ ಕುಂಕುಮ ಕೊಡೆಲೆ ಇಪ್ಪುಂಡು ಸಬ್ಸ್ಕ್ರೈಬರ್ ಅಭಿಮಾನಿಲೆನಲ್ಲ ಪೋಡತ ಇಂಕಲು ಅರ್ನು ಬೇತೆ ಪೂತ ರೇಟ್ ಪರಿಸ್ಥಿತಿ ಕಮಲ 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 ಗಿಡ ಎಲ್ಲ ಪೂಜೆ ಇದ್ದಿ ಅಂಚಾತಿ ಕಮಲ ಎಲ್ಲಿ ಒಂದು ಕಮಲದ 50 ರೂಪಾಯಿ ಎಂಕಲ ಇಲ್ಲಡ ಕಮಲ ಒಂದಿತ್ತಿನ ಉಂತುದು ಎಂಕ ಬಂಕೈ ಕಮಲ ಇತ್ತದ ಕಮಲ ಐಜಿ ಸರ್ತಿ ಕಮಲ ಐಜಿ ಗಾಯ್ಸ್ ಕಮಲ ಐಜಿ ನಮ್ಮನ ಬೊಕ್ಕದಿಕ್ಕಗ ನನ್ನ ಅಂಚಿದ ಬಾಜನ ಪುರ ಎಲ್ಲದ ಡೆಕರೆಂಡು ಬೊಕ್ಕದಿಕ್ಕಗ ಹಿಂಗೆ ತೋರಣ ಪುರ ಇನ್ನೇ ಕಟ್ಟಿದ್ದೀವಿ ಕೇಳದೆ ಆರು ಎಂಕ್ ಪಂಪಿ ತೋರಣ ಕಟ್ಟಿದ್ದೀವಿ ಎಂಗನ ಟೀಚರ್ ವೈದ್ಯರು ಆರೊಂಜಲ್ ಕಲೆಗೆ ಬಾರಿ ಅಪರೂಪ ಅಂತ ಟೀಚರ್ ಟೀಚರ್ ಹತ್ತಿನಾಥ ಎನ್ನ ಮಾಮಿ ತುಲೆಂಕ್ ಬೇಲೆ ಕೊರ್ನಿ ಮಶ್ರೂಮ್ ಮಲ್ಪೊಡ್ಗೆ ಕೈ ಮಲ್ಪು ಅರ್ಧಲೆ ಒಕ್ಕ ಬಾತೀರ ಕಳ್ಳೆಗೆ ಆರು ಮಸ್ತ್ ಬಿಸಿಗೆ ಎಲ್ಲ ವರಮಹಾಲಕ್ಷ್ಮಿ ಪೂಜೆ ತಾನು ಚಾಟಿಲ ಅರ್ನ ಐತೆ ಒಂದು ಮಲ್ಪಾರೆಂಡು ಬಲೆ ಮಲ್ಪ
ತೂಲಿ ಬೇಯರೆದಿಯೇ ನಾನು ಒಂದು ಬೇಯ್ತಾ ಪೊಕ್ಕ ತೋರಣ ಪುರ ಕಟ್ಟರೆ ಉಂಡು ದೇವಸ್ಥಾನಕ್ಕೆ ಬೊಕ್ಕ ಇಲ್ಲಗ್ಲ ಪುರ ಇಚಂಡ ಎಲ್ಲ ಕಾಂಡೆಗೆ ಅವು ಪೂರ ಕೈಕರ ಕಟ್ತದೆ ಅಂಚ ಒಂದೊರದ ಕಜಿಪಾಡು ಇತ್ತೆ ನಮಗೆ ತೋರಣ ಕಟ್ಟು ಅಲ್ಲೇ ಹೆಂಗೆ ಅನ್ನ ಕುಕ್ಕು ಬರ್ತೀರು ಮಾಮಿ ಕಾರಿಗೆ ತಾರದೆನ್ನ ಪೂಜೋಣ ಪುರ ಫೈನಲಿ ಮಶ್ರೂಮ್ದ ಕಲಿ ಪಾಂಡು ತೋಲೆ ಇದು ಶೋಕ್ ಬತ್ತ ಕೆಂಪು ಕೆಂಪು ಪಾಂಡು ಮಸಾಲ ಪುರ ಪಾಡ್ದ ಇಕ್ ಶೋಕಾಣು ಪೋಪಿನ್ಗೆ ಓಕೆ ಬಾಯ್ ಗೈಸ್ ಓಕೆ ಬಾಯ್ ಎಲ್ಲ ದಿಕ್ಕ ಕೇಪುಳ ಪೂಜಾ ಪರೆಂಡು ಇದು ಜಪ್ಪು ಜಪ್ಪು ಹರಿವಾಣ ಇದು ಜಪ್ಪೊಡಿದ್ದೆ ಪೇಪರ್ ಫೈನಲಿ ಆಡಿತ್ತೆ ಕೇಪುಳ ಜತ್ತದ ಇದು ಕೇಪುಳ ತಲ ಬಂಗತ್ತಜಿ ಪಂಡ ಪೂರ ಅರಾಳೆ ಇತ್ತೀನಿ ಅಂಚದ ಬೇಗ ಆಂಡು 5 ನಿಮಿಷದ ಆಂಡು ನಾನು ಇತ್ತೆ ನೆಕ್ಸ್ಟ್ ತೋರಣ ಕಟ್ಟದ ಆಂಡು ಇತ್ತೆ ನಾನು ಇಲ್ಲಡ್ ತೋರಣ ಕಟ್ಟലുಂಡು ದೇವಸ್ಥಾನ ರೆಡ್ ಬಾಕಿಲೆಗ್ಲ ಕಟ್ಟದ ಬರ್ತೀನಿ ನಾನೈತೆ ಇಲ್ಲಡ್ ಕಟ್ಟಲುಂಡು ಕೂಡ ಕುಕ್ಕು ತಪ್ಪು ಜಪ್ಪೋಡು ಒಂದು ಗ್ಯಾಂಟಿನ ಹೊಸ ಪಾಟ್ ಇನಿ ಮಲ್ತೀನಿ ಮರಣ ಒಂಜಿ ವೀಡಿಯೋ ಪಾಡ್ದಿತ್ತು ಇಟ್ಲ ಇತ್ತೆ ನನ್ನೊಂಜಿ ನೀವು ಕೂಡ ಒಂಜಿ ತೋರಣ ಪುರ ಕಟ್ಟದ ಆಂಡು ಇತ್ತೆ ನಾನು ದೇವರಿಂದ ಬಾಜನ ಹತ್ರ ದೆಕ್ಕರು ಬಾಜನ ದೆಕ್ಕರು ಅಲ್ಲೇ ನಮ್ಮ ಬಾಜನ ದೆಕ್ಕ ಗಂಜಾಂಡ ಇದು ಬಾಜನ ದೆಕ್ಕೊಳಿತ್ತೆ ಇಲ್ಲೈತೆ ದೆಕ್ಕೊಳು ದೆಕ್ಕದು ಬೊಕ್ಕ ದೆಕ್ವೇನು ಆನೆ ದೆಕ್ಕೀರು ಮೇರು ಆನೆಗೆ ಬೊಕ್ಕ ಸೀತಾಪುಂಡು ಐಕೆಗಳು ಬೇಗ ದೆಕ್ಕು ನಾವೇ ಆನೆ ದೆಕ್ಕದು ಕೊನ ಏರಿತ್ತು ನನ್ನ ಬಾಕಿದ ಸಾರಿ ಐಟಮ್ ಪುರ ಯಾನ್ ದೆಕ್ಕೊಳು ಶೋ ಕಾಣ್ ಪಳ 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 ಅನ್ಪುಂಡು ಎಂಕಲೆಗೆ ಇನಿ ಮುಟ್ಟ ಗೊತ್ತುಜ್ಜಿ ನಾಳೆ ಸಲ್ದ ಪೂ ಪಂದಿಪ್ಪುನು ಕೇಪುಳ ಮಾತ್ರ ಎಂಕಲ್ನ ಪ್ರಕಾರ ಬೊಕ ಪೂರೆಕ್ಲ ಐನ್ ಎಸಳಿಪ್ಪುನು ಅವಳ ಇನಿ ಇತ್ತೆ ಅಜ್ಜ ಪಂದು ಗೊತ್ತು ನಾಳೆ ಸಲ್ದ ಪೂ ಹೋಗ್ಕೇಂಡೇರಿ ಕೇಪುಳ ಅವ್ರು ಗೊತ್ತು ಜನಿಂಚರಪ್ಪದು ಯಾರು ತುದಿಗೆ ಕೇಪುಳ ಬೇತೆ ಓಲ ನಾಳೆ ಸಲ್ದ ಪೂ ಉಂಡ ಎರೆಗ್ಲ ಗೊತ್ತಿತ್ತುಂಡ ಕಮೆಂಟ್ ಮಲ್ಪ್ಲೆ ಇತ್ತೆ ನೂಲ್ ರೆಡಿ ಮಲ್ಪರೆ ಕುಲ್ಯ ಇತ್ತೆ ಗಂಟೆ ಪಾಡ್ರೆಂಡು ಒಂದು ಆಲ್ರೆಡಿ ಪಾಡ್ದಿನ
ನೂಲು ರೆಡಿ ಮಾಡ್ತದೆ. ನಾನೈತೆ ನೆಕ್ಸ್ಟ್ ಮೇಲೆ ನನ್ನ ಕೈಯಾರಿ ಹೋಮ್ ಮೇಡ್ ಒಂದು ಚಾ ಪರ್ಪಿನ ಲೋಟ ಉಂಡತ ಐತ ಲೋಟೆಡ್ ಮಾಲ್ದಿನ ಗಾಯ್ಸ್ ಚಾ ಪರ್ಪಿನ ಲೋಟೆಡ್ ಮಾಲ್ದಿನ ಕತ್ತ ಲೋಟೆಡ್ ಪೇಪರ್ ಕಪ್ಪುದ ತುಗ ಬತ್ಲೆ ಮರಡು ಗಂಟು ಕೊಡಲು ಬೇರೆಲ್ಲ ಬೋಡನ ಬಲ್ಲೆ ಮತ್ತೆ ಇಂಚ ಪಡ್ ಹಾಂ ಪಾರಿಜಾತದ ಲೆಕ್ಕ ತೋಜುಂಡದ ಸೇಮ್ ಎಲ್ಲಿಗೆ ರೆಡಿ ಮಾಡ್ತೊಂದಿಪ್ಪು ನಮ್ಮ buka ಎಲ್ಲೆ ಸೀರೆ ರೆಡಿ ಮಾಡ್ತಂದುಲ್ಲಿ ಎಲ್ಲೆ ತುತ್ತಾರೆ ಸೀರೆದ ಕಲರ್ ಎಂಚುಂಡು ಪೂಜೆ ಮಹಾಲಕ್ಷ್ಮಿ ಪೂಜೆಗೆ ಮೆಹಂದಿ ದಿಯರ್ಲ ರೆಡಿ ಮಾಡಿದ ತುಲಿ ಮತ್ತೆ ಮೆಹಂದಿ ದಿಯರೆ ನಮ್ಮ ವರಮಹಾಲಕ್ಷ್ಮಿ ಪೂಜೆಗೆ ದಾದಪುರ ಪ್ರಿಪರೇಷನ್ ಮಾಡ್ತಾ ಇಂಚ ಪ್ರಿಪರೇಷನ್ ಮಾಡ್ತಪ್ಪ ಅಂದರೆ ಒಂದು ಪ್ರಿಪರೇಷನ್ ವ್ಲಾಗ್ ನೆಕ್ಸ್ಟ್ ವ್ಲಾಗ್ಡು ವರಮಹಾಲಕ್ಷ್ಮಿ ಪೂಜೆ ಇಂಚ ಆಂಡೆ ನಮ್ಮ ದೇವಸ್ಥಾನ ಇಂಚ ಸೆಲೆಬ್ರೇಟ್ ಮಾಡ್ತಾ ಆ ಡೇ ಎಂಚ ಇರ್ತಂಡು ದಾದಪುರ ಸ್ಪೆಷಲ್ ಇರ್ತಂದು ಬಂದು ನೆಕ್ಸ್ಟ್ ವ್ಲಾಗ್ ಬರ್ಬೋದು ಅಂಚಂಡ ಈ ವಿಡಿಯೋ ನಾನು ಇದಕ್ಕೆ ಏನು ಮಾಡ್ತೊಂದಿಲ್ಲ ವಿಡಿಯೋ ಇಷ್ಟ ಆಗಿತ್ತಂದ ಲೈಕ್ ಮಲ್ಪ್ಲೆ ಎಂಚತ್ತಂದು ಬಂದು ಕಮೆಂಟ್ ಮಲ್ಪ್ಲೆ ಆ್ಯಂಡ್ ಶೇರ್ ಮಲ್ಪ್ಲೆ ಎಲ್ಲ ಹೊಸ ಟೈಪಿನ ಕ್ಲಿಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬಾಯ್.